ಮಾತೆರೆಗ್ಲೊಂಜಿ ಗುಡ್ ನ್ಯೂಸ್ ಉಂಡು. ಎಗ್ಲೊಂದು ದುಂಬುದ ಮಿಷನ್ ಇದು ವರ್ಷ ಅಂದು ತಾವರೆ ನಡೊಂದುಲ್ಲೇರಮ್ಮ ತಾವರೆ ಸೈತ್ ಹೋತುಂಡು ಪಾಡ್ಪಾಡಿ ನಮ್ಮ ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆರ್ಲೇನು ಚೊಲ್ಲಾರು ಯಾನಂತ ಮಸ್ತ್ ಹುಷಾರಿಲ್ಲ. ಇನ್ನು ದಾದ ಪಂಡ ಮಾತೆರೆಗ್ಲೊಂಜಿ ಗುಡ್ ನ್ಯೂಸ್ ಉಂಡು. ದಾದ ಪಂಡ ನಮ್ಮ ಮೀನು ಕಿನ್ನಿದಿ ಇತ್ತುಂಡು. ದಾದ ಪಂಡ ಕೋಡೆ ಎಂಕ್ಲು ಅಕ್ಕನಿಲ್ಲಡೆ ಪೋದಿತ್ತ ಅಂಚ ಅಕ್ಕ ಎಂಕ್ಲಿಗೆ ಮೀನು ಕೊಡ್ದಿತ್ತಲ್ಲ ಅವು ಬಂಜಿನವೇ ಕೊಡ್ದಿತ್ತನಲ್ಲ ಕಿನ್ನಿದಿ ಓಡ್ಪಂಡದು ಅಂಚ ಅದು ಕೊರ್ನವು ಇನ್ನೀ ಕಿನ್ನಿದಿ ದಾಂಡ ಎಂಗ್ಲು ಕಾಲಿ ಬಕೆಟ್ ಇಟ್ಟು ಪಾಡ್ದಿತ್ತ ಆಯ್ತು ಒಂಜಿ ಮೀನು ಸೈತುಂಡು ಎಲ್ಲ ಮೀನು ಇತ್ತುಂಡು ಆಯ್ತು ಅದನ್ನು ಪೆಟ್ಟಾದಿತ್ತನ ಅದಿಪ್ಪೋಡು ಅಂಚ ಸೈತುಂಡು ಐನು ಮೀನು ಕೊಡ್ದಿತ್ತಲ್ಲ ಆಯ್ತು ಒಂಜಿ ಸೈತುಂಡಿತ್ತು ನಾಲುಂಡು 4 ಲೀಟರ್ ಅಡ್ಡು ಬಂಜಿನವು ಕೊಡ್ದಿತ್ತಲ್ಲ ಅಂಚ ಇನ್ನಿ ಒಂಜಿ ಕಿನ್ನಿದಿ ಒಂದುಂಡು ಈಗಲೇ ಗೊತ್ತೇ ಇಜ್ಜಂಡಿ ಯಾನೆ ಐಕ್ದಾದ ಪಂಡ ಐಕ್ದಾದ ಪಾಡ್ನೊಂದು ಗೊತ್ತಿತ್ತು ತಿನ್ನಿಯಾರ ಅಂಚದಿಂಕ್ಲಿ ಈ ಕಂಪೌಂಡ್ ಉಂಡು ಪೂರ ಪಾಮಜಿ ಪೂರ ಇಪ್ಪನತ ಐನು ಪಾಡ್ದು ಬುಡ್ದಿತ್ತೆ ಅನ್ನ ದಯಪಂಡ ಬಡ ಅಂಡ ಮಿನಿಂದ ಒಂಜಿ ದೀನಾಗನೆ ಅಮ್ಮ ತುಯ್ಯೇರ ಅಂಚದ ಐನು ಪಕ್ಕದಿತ್ತದ ಎಂಕ್ಲು ಬೇತೆ ಬಕೆಟ್ ಪಾಡ್ದಿತ್ತು ದಯಪಂಡ ಅವು ಆಯ್ತು ಅಪ್ಪೆನೆ ತಿನ್ಪುಂಡಿಗೆ ಆಯ್ತು ಕಿನ್ನಿನ ಅಂಚದ ಎಂಕ್ಲು ದಿತ್ತದ ಬೇತೆ ಪಾಡೋದಿಲ್ಲ ಇತ್ತೆ ರಡ್ಡ ಅಂಡ ಇತ್ತೆ ಒಂಜಿ ದೀಂಡಿಗೆ ಕೂಡ ಅಂಚದು ಸುಮಾರು ದಿತ್ತು ತುಲೆ ಇತ್ತ ನೆಟ್ಟು ಪಾಡ್ದು ಬುಡ್ತ ನೆಟ್ಟು ಕಿನ್ನಿ ಉಂಡು ನಿಗ್ಲೆ ಕಿನ್ನಿ ತೋಜಂತ ನೆಟ್ಟು ಕಿನ್ನಿ ಉಂಡು ಇಂಕ್ಲು ಪಂಡ ಅಕ್ವೇರಿಯಮ್ಗೆ ಪಾಡೋಲ್ಲ ಅಕ್ವೇರಿಯಮ್ ಮಲ್ಲ ಮಲ್ಲ ಮೀನುಂಡು ಅವು ಈ ಮೀನುಲೆ ನಿಂದು ಎಲ್ಲಿ ಆತ ಮೀನು ಏನು ತಿನ್ಪುಂಡು ಅಂಚಾನೆ ಐಕ್ ಇಂಕ್ಲು ಪಾಡ್ದೀಚ ಮೀನನ್ನು ಅಂಚ ಇಂಕ್ಲು ಒಂಜಿ ಬಕೆಟ್ ಇಡು ತಾವರೆ ಪಾಡ್ರುಂಡು ಆ ತಾವರೆಡ ನೀರಿಡು ಮೀನನ್ನು ಬುಡ್ಕಂದು ತಾವರೆ ನಡೊಂದುಲ್ಲೇರಮ್ಮ ತಾವರೆ ಸೈತ್ ಹೋತುಂಡು ಮರ ನೆಟ್ ನಡ್ದಿತ್ತು ಎಂಕ್ಲು ಇಂದು ಬಕೆಟ್ ಅಂತ ಒಟ್ಟೆಗೆ ಅಂಚ ನೀರು ಪೂರ ಪೋದಿತ್ತು ಲೈಟ್ ಅಂಚ ಇಂಕ್ಲು ಬೇತೆ ಬಕೆಟ್ ಇಡಿತ್ತೆ ನಡ್ತ ಅವಿತ್ತು ಸೈತದನು ಮಾರೆ ಜೀವ ಬರೋಡಂಡ ಐದು ಸಮಯ ಬೋಡ ಗೊತ್ತಿಜ್ಜಿ ತಾವರೆಗೆ ಒಂಜಿ ಕಿನ್ನಿನ ಪತ್ತಗ ಭಾರಿ ಹುಷಾರುಂಡು ಮಾರೆ ಇದು ಭಯಂಕರ ಹುಷಾರುಂಡು ಕೈಕ್ಕೆ ತಿಕ್ಕುಜು ಪಟ್ಟ ಪಟ್ಟ ಲಾಪುಂಡು చూడమ్మ ఆడల బర్పు జించితులి పోండా ತುಲೆ ಇತ್ತೆ ಕೊಡೊಂಜಿ ದೀಂಡು ಮೂಲ ಈಗ ಪಂಡ ನೆಟ್ಟು ಪಾಮಜ್ಜಿಡು ಉಂಡತ್ತ ಒಂಜಿ ಎಂದು ಪುರಿ ಪುರಿಪ್ಪುಂಡು ಐನು ತಿನ್ಪುಂಡು ಅಂಚ ಎಂಕ್ಲು ಪಾಡ್ದು ಬಿಡ್ತೇನೆ ಬುಕ್ಕೊಂಜಿ ದೀತ್ತಲು ಪಂದಿತ್ತ ಶಾಪಿಂಗ್ ಪೂರ ಮಂತಿತ್ತೆ ಪಂಡದ ಅಂಚ ಮೂಜಿ ಸೀರೆ ತೆತ್ತಿತ್ತೇನೆ ನಮಕ್ ಬೇಲೆಗೆ ಸೀರೆ ಸುತ್ತೇರೆ ಅಂಚ ಅದು ಐನು ಕರೆ ಹಾಕೋಡು ಪಂಡದು ದೀತೆ ಅಲ್ಪ ಮುರಂದುಕ್ಕ ಪುರ್ಸೋತಿ ದಿಕ್ಕದಿಚ್ಚಿ ಮುರಂದುಕ್ಕ ನೆಂತಂದಿತ್ತೆ ಕರೆ ಹಾಕೋಡು ಚೈನಿ ಕರೆ ಹಾಕಗಂದುಲ್ಲೆ ಈಗ ತೊಯ್ಪವೆ ಈಗ್ಲೊಂದು ದುಂಬುದ ಮಿಷನ್ ಇದು ವರ್ಷ ಅಂದು ಏನು ಅಕ್ಕನ ಮಿಷನ್ ಇತ್ತೆ ಯಾನ್ ಸ್ಟಿಚ್ ಮಾಡ್ಬೋದಿಲ್ಲ ಅಕ್ಕಲ ಸ್ಟಿಚ್ ಮಾಡ್ತಿದ್ದಲ್ಲ ಏನು ಅಮ್ಮಲ ಸ್ಟಿಚ್ ಮಾಡ್ತಿದ್ದೆ ಇತ್ತು ಪಂಡ ಟೈಲರ್ ಇರ್ತದೆ ನಮ್ಮ ಅಲ್ಲ ನಮ್ಮ ಇಂಚನೆ ದಾದ ಮಾಡ್ತಾರೆ ಸ್ಟಿಚ್ ಮಾಡ್ತಾರೆ ಈ ಸೀರೆ ಒಂಜಿ ಕರೆ ಹಾಕ್ಕೊಡೊಂದಿಲ್ಲ ಒಂಜಿ ನೆಟ್ ದಾದ ಪಂಡ ಅದು ಫ್ರಂಟು ಬ್ಯಾಕ್ ಒಂದು ಗೊತ್ತೇ ಒಂದು ಇಜ್ಜಿ ಮೂಲೊಂಜಿ ಅಮ್ಮಡ ಕೇಳಿ ಒಂಜಿ ಕರೆ ಹಾಕಿ ಒಂಜಿ ಸೈಡ್ ಹಾಕಿ ನಾನು ಒಂಜಿ ಸೈಡ್ ಹಾಕ್ಯಾರ ಉಂಟು ನನ್ನ ರೆಡ್ ಸೀರೆ ಒಂದು ಹೊಸತ್ತು ಬುಕ್ಕೊಂಜಿ ಸೀರೆ ಇಂಚನೆ ಎಲ್ಲ ದುಂಬುದ ಸೀರೆ ಇರ್ತದೆ ಆ ಸೀರೆನ ಒಂಜಿ ಸೈಡ್ ಕರೆ ಹಾಕಿ ಅಂಚ ಅದು ಐಲ್ಲ ಸ್ಟಿಚ್ ಮಾಡ್ತಾರೆ ಉಂಟು ಅಂಚ ಮಸ್ತ್ ಬೇಲೆ ಉಂಡು
ಬೊಕ್ಕ ಒಂದಿನ ಸ್ಟಿಚ್ಗೆ ಅನ್ ಟೈಲರ್ಡ್ ಕೊಡ್ತಿತ್ತೆ ಬೊಕ್ಕ ದಾದನ ಮನಸ್ಸಂಡ್ ಬೊರ್ಚಿ ಅನ್ ಸ್ಟಿಚ್ ಮಾಡ್ದ ಅಂದು ಅಂಚ ಕೂಡ ತೊಂದರೆ ಹಬ್ಬ ಒಂಜಿ ಸೀರೆ ಆಂಡ್ ಕರೆಕ್ಟ್ ನನ್ನ 2 ಸೀರೆ ಒಂದು ಮೂಜಿ ಸೀರೆ ಉಂಟು ಇನ್ನೊಂದು ಸೀರೆ ಒಂಜಿ ಸೀರೆದ ಕರೆ ಹಾಕ್ದಾಂಡು ಮತ್ತೆ ನೀನಂತೂ ಬರ್ಕ ಎತ್ಕಿನಿಗಿತ್ತಲ್ವ ರಡ್ಡು ಕಿನ್ನಿಗೆ ನಮ್ಮ ಕಾತೊಂದಿದ್ದೇವೆ ತೋಂದಿದ್ದೇವೆ ರಡ್ಡು ಕಿನ್ನಿ ತಿನ್ಗೆ ಕೂಡ 50 ಬರ್ಕ ఒక దాద పండగకి ಗೊತ್ತುಂಡ ಇಜ್ಜ ನೀನು ಗೊತ್ತಿಜ್ಜಿ ದಯ ಪಂಡ ಪುತ್ತೂರ್ದಾಕ್ಲೆ ಗಂಡ ಗೊತ್ತಿಪ್ಪು ಸಂಜೆ ಬಿಟ್ಟು ಆಫರ್ ಉಂಟು ಅಂಚೆ ಯಾರು ನಮ್ಮಲ್ಲಿ ಹೋಗಿದ್ದೆ ಕೆಲವು ಮತ್ತೆ ಪತೊಂದು ಬರ್ತದೆ ಡ್ರೆಸ್ ಅಂಚೆ ನಿಕ್ಲೆಲ್ಲ ತೊಯ್ಪಾಗ ಪಂಡದು ಏತೈತೆ ರೇಟ್ ಎಂಚೊಂಡು ಡ್ರೆಸ್ ಪಂಡದು ಅಂಚ ನಿಕ್ಲೆ ಗಂಡ ಬರ್ಪುನಕ್ಲಿತ್ತಿನ ಬಲೆ ಬೇಗಡು ದಯ ಪಂಡ ಒಂದೇ ದಿನ ಇಪ್ಪುನ ಆಫರ್ ಅದಕ್ಕೋಸ್ಕರ ನಾನು ಫಸ್ಟ್ ಒಂಜಿ ಟಾಪ್ ತಂದೆ ಒಂದು ಕಮ್ಮಿದ ತಾಲಿಚ್ಚಿ ಜಾಸ್ತಿ ರೇಟ್ ಬರ್ತದೆ ಸಿಂಪಲ್ అయినా ನಾರ್ಮಲ್ ಇಂಚ ಪಾಡ್ರದು ಮಸ್ತ್ ಮಲ್ಲಾಪುಂಡು ಎಲ್ ಸೈಜ್ ಅಂಡಲ ಮಲ್ಲಾಪುಂಡು ಇಂಕ ಸ್ಟಿಚ್ ಮನ್ಪೊಡತ್ತೆ ಸ್ಟಿಚ್ ಮನ್ಪೆರೆ ಪೋಯಿನಿ ನಾನು ಬೊಕ್ಕ ವೀಡಿಯೋಡ್ ತುಯ್ಪಾಗ ಪಂಡದು ಸ್ಟಿಚ್ ಮನ್ಪಿಸಿ ನೆಕ್ ಏತ್ ಪಂಡ 215 ಆ್ಯಕ್ಚುಲ್ ರೇಟ್ ಜಾಸ್ತಿ ಉಂಡು ಆಫರ್ಡ್ 215 ಬೊಕ್ಕ ಬೊಕ್ಕೊಂಜಿ ತಲೆ ಮುದ ಕವರ್ದು ತೊಂದೆ ರೆಡ್ ತಲೆ ಮುದ ಕವರ್ದು ತೊಂದೆ ಇದೊಂಜಿ ಬೊಕ್ಕೊಂಜಿ ಒಂದು ನೆಕ್ಕೇತ್ ಪಂಡ 25 ರೂಪಾಯಿ ಆತೆ 25 ರೂಪಾಯಿ 25 ರೂಪಾಯಿಗೆ ಆವಲಿ ಮಾರೆ ಕವರ್ ಎಡ್ಡೆ ಉಂಡು ಮೆಟೀರಿಯಲ್ ಎಡ್ಡೆ ಉಂಟು ಯಾನ್ ರಡ್ಡು ತೊಂದೆ ನಕ್ಕ 4 ತೊಂದು ಐದು ತೊಂದು ಕೊಡ್ತಾರೆ ಬುಕ್ಕ ನೆಕ್ಸ್ಟ್ ಒಂಜಿ ಲೆಗ್ಗಿನ್ಸ್ ತೊಂದೆ ವೈಟ್ ಕಲರ್ ಲೆಗ್ಗಿನ್ಸ್ ಪ್ಯಾಂಟ್ ನೆಕ್ ಪಂಡ 130 140 ಆಯ್ತು ಆತೆ ಕಮ್ಮಿಗೆ ಆ್ಯಂಕಲ್ ಲೆಂತ್ 150ಗೆ 150 ಲೈ ಪಂಡ ಒಂಜಿ ಸೀರೆದ ತೊಂದೆ ಸೀರೆ ನೆಕ್ಕೇದ್ ಪಂಡ ಇದು ಎಗ್ಲೆಗ್ ಬೇಲೆಗೆ ಸೀರೆ ಸುತ್ತಿರತ್ತ ಅದಕ್ಕೋಸ್ಕರ ಒಂಜಿ ಸೀರೆದ ತೊಂದೆ ಎನ್ನ ಆಯ್ವಕ್ಕ ಅಮ್ಮಗ ಕೇತ್ ಕೊಡ್ತ ಪಂಡ ಸೀರೆಗೇತ್ ಪಂಡಮ್ಮ 235 ಅದು ಕೊಡ್ತೀನಿ ಶೋಪ್ ಉಂಟು ಸೀರೆ ಒಂದು ಒಂಥರ ಮೆಟೀರಿಯಲ್ ಸಿಲ್ಕಿ ಉಂಟು എനിക്ക് ഇഷ്ടമാണ് ಅದು ಬುಕ್ಕೊಂದಿತ್ತಂದ್ರೆ ಇಂಚಿನ ಕಲರ್ ಒಂದು ಚೇಂಜ್ ಮೆಟೀರಿಯಲ್ ಚೇಂಜ್ ಬರ್ತದೆ ಅವು ಶೋಕ್ ಇತ್ತು ಹೇಳ್ತಿಲ್ಲ ಅಂಡ ಅವಂತ ತೆಲ್ಪಿತ್ತು ನನ್ನ ಚಾತಿ ಅನ್ನ ಇನ್ನೊಂದು ಅಂದ ನೆಕ್ಸ್ಟ್ ದಾದ ಜೀನ್ಸ್ ಟಾಪ್ ನೆಟ್ 3 ಇಂಚ ಬಟನ್ ನೆಕ್ಕೇತ್ ಪಂಡ 360 ನೆಕ್ 360 ಇಂಕ ಅದನ್ನು ಇಷ್ಟ ಅಂತ ತೊಂಡೆ ಬಟ್ ಇಂಕ ಇಷ್ಟ ಅವನಿಜ್ಜಿ ಅಂದ್ರೆ ರಿಟರ್ನ್ ಮನ್ಪರ್ಲಿಜ್ಜಿ ಅಂಚ ರಿಟರ್ನ್ ಮನ್ಪರ್ಲಿಜ್ಜಿ ಎಂಕ್ ಒಂದು ಇಷ್ಟ ಅಂಡ ಬಟ್ ಒಂದು ಬೊರ್ಚಿತ್ತು ತೋಡ್ ನೀನು ದೆಪ್ಪರಾಪುನ ದಿಪ್ಪು ಒಂದು ಬುರ್ಚಿ ಬುಕ್ಕಂಚು ಶೋಕು ಕೈ ತುಲೆ ಇಂಚ ಕೈ ದಾದನ ಒಂಜಿ ಹೊಸ ಕೈ ಎನ್ನಡೈತ್ನೆಟ್ಟಿಜ್ಜಿ ದಾದನ ಅಂಚ ಅಂಚ ಟೋಟಲ್ ಆದಿತ್ತು ಒಂಜಾರೆ ಮುಟ್ಟ ಒಂಜಾರೆ ಸಾರ ಉಂಟ
ಅಂಚ ಬಟ್ ಓಕೆ ಕಮ್ಮಿಗೆ ಉಂಡು ನಿಗ್ಲ ಬೋಡಿತ್ತಿನ ಬೇಗ ಪೋದಿ ದಯಪಂಡೆ ನಾನು ಮುರಿನರ ಪೋದಿತ್ತೆ ಆನಿ ಫಸ್ಟ್ ದಿನ ಪೋದಿತ್ತೆ ಆನಿ ಎಡ್ಡೆ ಇತ್ತಂಡು ಐದು ಬುಕ್ ಅವರ ಪೋನಾಗ ದಾಲಿಚ್ಚಾನು ಮಾತ ಖಾಲಿ ಆದಿತ್ತಂಡು ಅಂಚ ಅದು ಬೇಗ ಪೋಂಡ ಬೇಗ ಎಡ್ಡೆ ನಿಕ್ಲಿ ಪರ್ಚೇಸ್ ಮಾಡ್ಬೋದು ಅಂಚ ಅದು ಪೋಪುನಕ್ಲಿತ್ತಿನ ಪೋಲೆ ನೆಕ್ಸ್ಟ್ 5 ಆಗಸ್ಟ್ 5 ರಾಧಾಸಿಡ್ಲ ಆಫರ್ ಬಟ್ ಯಾನಿತ್ತು ಬೇಜಾರು ಇಸಂಡು ಅಡೆಗ್ಲ ಪೋತು ನಿತ್ತಂಡು ಅಂಚ ನಿಕ್ಲು ಪೋಪುನಕ್ಲಿತ್ತಿನ ಪೋದು ಪರ್ಚೇಸ್ ಮಂತು ಬಲೆ ಈತ್ ನಮ್ಮ ಬ್ಯಾಂಗ್ಳೂರ್ ಪೋಪುನೈತಲ್ಲ ಜಾಬ್ ಅಂಚಾದ ಸೊ ಪ್ರಿಪರೇಷನ್ ಆವೊಂದುಂಟು ಅಂಚ ಇನ್ನೊಂಜಿ ಬ್ಯಾಗ್ ಆರ್ಡರ್ ಮಾಡಿದ್ದೆ ಮೊನ್ನೆ ಪಂಡ್ಯಾನ ಕುಡ್ಲಾಗ ಹೋದಿತ್ತೆ ಬ್ಯಾಗ್ ಕ್ಲಿಯರ್ ಆಂಡ ಅವಳಿಂಗ್ ತಿಕ್ಕಜಿ ಜಾಸ್ತಿ ರೇಟ್ ಪಂಡೇರಿ ಅಂಚ ಅದು ನಾನು ಆನ್ಲೈನ್ ಬುಕ್ ಆರ್ಡರ್ ಮಾಡಿದೆ ಆನ್ಲೈನ್ ರೇಟ್ ಪಂಡ 2600 ಆತಿ ಇತ್ತೆ ಓಪನ್ ಮಾಡಿ ನಿಕ್ಲೇನಿದ್ದು ಇತ್ತೆ ಬರ್ತಿನ ಹತ್ರ ಸೊ ಅಂಚ ಹಿಂಗೆ 5 ತೊಯ್ಪದಿತ್ತೆ ಇದು 29ಕ್ಕೆ ಬರ್ಪುನು ನಿತ್ತೇನೆ ಇನ್ನು 24 ಇನ್ನು ಬೇಗ ಬರ್ತೀನಿ ಮಾತ್ರ 29ಕ್ಕೆ ಬರ್ತೀನಿ ಕಷ್ಟ ಆಗ್ತದೆ ಪ್ಯಾಕಿಂಗ್ ಮತ್ತು ಆಡೋಕ್ಕೆ ಅಂಚ ಅದು ನಿಕ್ಲೇನಿದ್ರೆ ಅನ್ಬಾಕ್ಸ್ ಮಾಡ್ಬೇಕ ಪಂಡಿದ್ದು ನಾನು ಓಪನ್ ಮಂತೀಜಿ ನಿಕ್ಲೇನಿದ್ರೆ ಅನ್ಬಾಕ್ಸ್ ಮಂತು ತೊಯ್ಪಾಗ ಎಂಚ ಉಂಡು ಪಂಡಿದ್ದು ಇಕ್ಲಿಗೇರೆಗಣ ಓದಿತ್ತಿನ ನಿಕ್ಲು ಆರ್ಡ್ರ್ ಮಾಡ್ತೀನಿ ಫ್ಲಿಪ್ಕಾರ್ಟೆಡ್ ಆರ್ಡ್ರ್ ಮಾಡ್ತೀನಿ ನಾನು ಬೊಕ್ಕ ಎಡ್ಡೆಡ್ ಕಂಪೆನಿದ ಸಫಾರಿ ಕಂಪೆನಿದ 2600ಗೆ ಮಲ್ಲೆಜ್ಜಿ ಅವತ್ತೊಂದು ಲಾರ್ಜ್ ಸೈಜ್ ಇಲ್ಲ ಅಂಚಾದು ಇದು ಸ್ವಲ್ಪ ವಿಡಿಯೋ ಸರಿ ತೋಜ್ಜಿ ಬಟ್ ಆಂಡಲ ಅದು ಸ್ಪೇಸ್ ಇಡ್ಸಿ ಮೊದಲು ಉಪ್ಪರ್ದು ಕತ್ಲು ಅನ್ಪನ ಎಂಚೊಂದು ಪಂಡು ತಿಂತೀನಿ ತೂದು ಪಲ್ಲೆ ಕಮೆಂಟ್ ಮಾಡ್ತೇನೆ ಬೊಕ್ಕ ಮುರಳಿ ನಾನು ಆರ್ಡರ್ ಮಾಡ್ಬಿನಾಗ 2600 ಇರ್ತದೆ ನಾನು ಕ್ಯಾಶ್ ಆನ್ ಡೆಲಿವರಿ ಮಾಡ್ತೇನೆ ಬೊಕ್ಕ ಆನ್ಲೈನ್ ಪೇಮೆಂಟ್ ಅಂದ್ರೆ ನಾನು ಚೆಕ್ ಕಮ್ಮಿ ಮಾಡ್ಕೊಂಡು ಬೊಕ್ಕ 5 ಬುಕ್ ಅಂತೀನಿ 5 ಬುಕ್ ತಿನ್ನಾಗ 1700 ಸೊ ಯಾನ್ ಬೇಗ ಆರ್ಡರ್ ಮಾಡ್ತೀನಿ ಎಡ್ಡೆ ಆಗ 100 ರೂಪಾಯಿ ಜಾಸ್ತಿ ಆಯ್ತು ಬಾಯಲ್ಲಿ ಮಸ್ತ್ ಬಾರ ಉಂಡು ಇಂಚ ಉಂಡು ಹಿಂಗೆ ಸ್ಕೈ ಬ್ಲೂ ಬೋರ್ಡ್ ಒಂದು ಇರ್ತದೆ ಬ್ಲ್ಯಾಕ್ ಇರ್ತದೆ ಬ್ಲ್ಯಾಕ್ ಗೊಚ್ಚಿನ ಸ್ಕೈ ಬ್ಲೂ ಎಡ್ಡೆಂದು ಸೊ ಸ್ಕೈ ಬ್ಲೂ ಇರ್ತದೆ ಒಂದು ಲಾಕ್ ಸಿಸ್ಟಮ್ ಉಂಡು ಲಾಕ್ ಸಿಸ್ಟಮ್ ಅವು ಎಂಚ ಮಾಡಿ ಗೊತ್ತಿದ್ದು ನಾನು ತೋಡತ್ತೆ ಯೂಟ್ಯೂಬ್ನಲ್ಲಿ ತೂತು ಕಾಡತ್ತೆ ಬೊಕ್ಕ ನೀನು ಸಫಾರಿ ಕಂಪನಿಯ ಬೊಕ್ಕ ಮುಂಚೆ ಇಂಚ ಒಂಜಿ ಹಾಕ್ಬೇಕು ಬೊಕ್ಕ ವ್ಯಾರಂಟಿ ಉಂಡಿಗೆ ವ್ಯಾರಂಟಿ ಇವತ್ತು ಗೊತ್ತಿಚ್ಚು ವ್ಯಾರಂಟಿ ಮತ್ತು ಮಲ್ಲೆ ಇಚ್ಚಿ ಶೋಕೊಂಡು ಬೊಕ್ಕ కొంచెం స్పేస్ ఉంది ಸ್ವಲ್ಪ ಇಂಚ ಲಾಕ್ ಮಾಡಿ
ಅದಾಲಿಚ್ಚಿ ಎಡ್ಡೆ ಉಂಟು ಬಟ್ ದಾದ ಪಂಡ ಸಫಾರಿ ಬರೆಕ್ತನ ಉಂಟು ದಾದನ ಆತು ಸ್ಕ್ರ್ಯಾಚ್ ಆಗಿಲ್ಲ ಕಾತು ಪೂರ ಓಕೆ ನಾನು ಪ್ಯಾಕಿಂಗ್ ಆಗೋದು ನನ್ನ ಪರ್ಚೇಸ್ ಪೂರ ಆಯಿರೋದು ಮಸ್ತ್ ನಿಮಗೆ ಇಂಚ ಸೋಪುಂಡ ಇಡ್ಡ ಅಂದು ಬಂದು ಕಮೆಂಟ್ ಮಾಡ್ತೀನಿ ಓಕೆ ನನ್ನೆಲ್ಲ ಆವಡಾತಿ ಕೆಲವೊಬ್ಬರ ಪರ್ಚೇಸ್ ಪೂರ ಆಯರೆ ಬಾಕಿದ್ದು ಯೂನಿಫಾರ್ಮ್ ತಿಕ್ಕನ ಒಂಜಿ ತಿಂಗಳು ಹಾಕೊಂಡು ಕಂತೀರಿ ಅಂಚ ಅದು ಐದು ಒಂಜಿ ತಿಂಗಳಿಗೂ ನಮ್ಮನೆ ಸಾರಿ ಪಾಡೋಣ ಅಂಚ ಮೂರನೇ ಪೂರ ಸಾರಿ ಪೂರ ಎತ್ತದು ಸ್ಟಿಚ್ ಕೊಡ್ದು ಬರ್ತದೆ ನನ್ನ ಚಪ್ಪಲ್ ಮತ್ತು ಅವಳು ಚಪ್ಪಲ್ ನಮ್ಮ ಬೋಡೆ ಮತ್ತು ಪಾಡ್ರಿಚ್ಚಿ ಬ್ಲ್ಯಾಕ್ ಕಲರ್ದನೇ ಪಾಡ್ಯಾರೆ ಅಟ್ಲ ನಡಪ್ನ ಮತ್ತು ಸೌಂಡ್ ಮತ್ತು ಬರ್ರಿಚ್ಚಿಗೆ ಅಂಚದ ಅವೆಲ್ಲ ದೊಡ್ಡ ನೋಡತ್ತೆ ಬೊಕ್ಕ ಇದು ನೂಲ ಮತ್ತು ಕಟ್ಟಿರಿಚ್ಚಿ ನೆನಪುರ ದಿಪ್ಪೋದು ಮಸ್ತ್ ರೂಲ್ಸ್ ಉಂಡು ಬಟ್ ಓಕೆ ಬೊಕ್ಕ ಆಕಳ ಒಂದು ರೂಮ್ ಪೂರ ಆಕಳನತ ವನಸ್ ಮತ್ತು ಆಕಳನೇ ಸೊ ಅಂಚಾದೆ ಎಡ್ಡೆ ಉಂಡು ಮೇಲೆ ಅಂತೆ ಒಂತೆ ಸಮಯ ಬೇಲೆ ಮನ್ಪುಕ ಬುಕ್ಕ ತೂಕ ಎಂಚ ಹಾಕೊಂಡು ಕಂಡ್ರೆ ಅದಾದ ಪಂಡ ಅಲ್ಪ ಸೂಡಿ ಮತ್ತು ಕಟ್ಟೆರೆ ಎಂಚ ತೋಚುಂಡು ಗೊತ್ತಿತ್ತು ಫಸ್ಟ್ ಡೇ ತಾನಿ ಎಂಚ ತೋಜ ಪಂಡ ಪಿತರ್ತಿದ್ದ ಇವಾಗ ಎಂಕ್ಲೆ ಒಂದು ವೀಡಿಯೋ ಮನ್ಪೆ ಅಂದ್ರೆ ತೂಲೆನಿಕ್ಕೆ ಎಂಚ ತೋಜ ನಿಪ್ಪ ಪಂಡ ಫಸ್ಟ್ ಡೇ ಎಂಚ ತೋಜ ನಿಪ್ಪ ಪಂಡಿಗೆ ಅದಾದ ಪಂಡ ಒಂದು ಅವೇ ಅಶ್ವಿಜಗ್ ಮೈಸೂರು ಆತಂದು ಅಲ್ಲ ಅಲ್ಲಿಗಿಡ್ಡೆ ಅಂಡ ಅಲ್ಲ ಫ್ಯಾಮಿಲಿದು ಇಲ್ಲೆಲ್ಲ ಉಂಡು ಕೆಲಪನೆ ಸೊ ಅಲ್ಲ ಅಕ್ಕಲ ಇತ್ತಲ್ಲಿ ಒಂಜಿ ಬಂಗಾರದ ಅಂಗಡಿ ಇಡ್ತೀನಿ ಅಂಕಿತ ನಕ್ಕಗ್ಲ ಹುಬ್ಳಿಡ್ ಆಗ್ತದೆ ಸೊ ಅಗ್ಲು ಹುಬ್ಳಿಗೆ ಹೋಗ್ಲಿಕ್ಕೆ ಯಾನ ಬುಕ್ಕೊಟ್ಟು ಸರಿ ತಂದಿಲ್ಲ ಅಂದ್ರೆ ಅಲ್ಲ ಬ್ಯಾಂಗ್ಳೂರು ಈಗಲೂ ಮಾತಾಡಲ್ಲ ಕೇಂದ್ರ ಬ್ಯಾಂಗ್ಳೂರು ಇಂಚ ಹಾಕೊಂಡು ಪಂಡ ಆ ಏರಿಯಾ ಇಂಚ ಉಂಡು ಮತ್ತು ಪಂಡಿದ್ದು ಕೇಂದ್ರಕ್ಕೆ ಮಾತು ಪಂಡೆ ರೆಡ್ ಉಂಡ ಒಂಥರ ಸ್ಟ್ಯಾಂಡರ್ಡ್ ಏರಿಯಾಗೆ ನೆಟ್ ಬ್ಯಾಂಗ್ಳೂರು ಇಂಚ ಎಡ್ಡೆ ಉಂಡು ಏರಿಯಾ ನೀಟ್ ಉಂಡು ಆ ಏರಿಯಾ ಇಂಚಪ್ರ ಪಂತೇರು ಬೊಕ್ಕ ತೂವಡಾಕಿ ಬೊಕ್ಕ ದಾದ ಪಂಡ ಇಂಕ್ಲು ಪೋಪನೈತೆ ಮತ್ತು ವ್ಲಾಗ್ ಮಾಡ್ತಾರೆ ಬುಕ್ಕಂಕ್ಲಿಗೆ ಅಲ್ಪ ಪೋದು ಟೈಮ್ ತಿಕ್ಕೊಂಡು ಹೆಜ್ಜೆ ಗೊತ್ತಿಚ್ಚು ವ್ಲಾಗ್ ಮಾಡ್ತಾರೆ ಪಂಡ ವಾರಡು ಒಂಜೇ ದಿನ ರಜೆ ಒಂಜಿ ದಿನಟ್ಟೆಲ್ಲ ದೂರ ಹೋಗ್ತೀನಿ ದೂರಂಡ ಪೋಂಡ ವ್ಲಾಗ್ ಮಾಡ್ಕೊಳ್ಳಿ ಜಂಡ ಗೊತ್ತಿತ್ತು ದಾದ ಅನ್ಕೊಂಡು ಎಂಕ್ಲ ಮೆಮೊರೀಸ್ ಪಂಡದ ಎಂಕ್ నుంచి ಫೋಟೋ ನಾನು ಫ್ರೇಮ್ ಪಾಡ್ಪಾಡಿತ್ತು ನಮ್ಮ ಫೋಟೋ ಫ್ರೇಮ್ ಪಾಡ್ಪಾಡಿರ್ತದೆ ಪಂಡ ಮಾತೆಲ್ಲ ಒಂದೊಂದು ಕಡೆ ಫೋನ್ ಇದೆ ಸೊ ಇಪ್ಪಡೆ ಮಸ್ತ್ ಮೆಮೊರೀಸ್ ಉಂಡು ಮೂಜಿ ವರ್ಷದ ಅದಕ್ಕೋಸ್ಕರ ಮುಂಚಿ ಫೋಟೋ ಮಾಡ್ಪಾಡಿದ್ದೆ ಎಂಕ್ಲಡ ಒಂಜಿ ಮಲ್ಲ ಕೇರೆ ಬತ್ತಿದ್ದೆ ಪೋತಿ ಇಚ್ಚಿ ಎಕ್ಕಾರ್ದು ಬುಕ್ಕಲ್ಲ ಮಸ್ತ್ ಮಲ್ಲ ಉಂಡು ಅಂಚೆ ಚೂರು ಪೋಡಿಗೆ ನೆನಪಿದೆ ಈ ಪುಲ್ಯರ ಪಂಡ ಈ ಸೋಪದ ಮತ್ತು ಬರ್ತೀವಿ ಕುಳ್ಳ ಅಂಚೆ ಪೋಡಿಗೆ ಹಾಕಿ ಅಂಡ ಸ್ವಲ್ಪ ಫಸ್ಟ್ ತುತ್ತುಂದಿನೇ ಕೇರಲಿ ಎಡ್ಡೆಗೆ ಕೇರೆ ತುಂಡ ಅಂಚಾದ ಅಂಡ ಪೋಂದಿಜ್ಜಿ ಎಡ್ಡೆ ಅಂದು ಅಂಡ ಪೋಂದಿಜ್ಜಿ ದಾದ ಅನ್ಕೊಂಡು ಬಸ್ ಉಂಟು ಭಯಂಕರ ಗಾಳಿ ಉಂಟು ನಿಖಿಲಲ್ಪಲ ಉಂಡ ಕಮೆಂಟ್ ಇಪ್ಪಲ್ಲ ನಿಖಿಲಲ್ಪಲ ಇಪ್ಪು ಭಯಂಕರ ಬರ್ಸ ಬಟ್ ಇನ್ನು ಒಂದು ಕಮ್ಮಿ ಮುರಣಿದ್ದು ತುಂಬ ಬಟ್ ಗಾಳಿ ಅಂತ ಬರೋದು ಮುರಣಿಗೆ ಕುಡ್ಲಕ್ಕೆ ಹೋಗಿದ್ದ ಆ ವೀಡಿಯೋ ಮಂದ್ಕೊಂಡು ಭಯಂಕರ ಬರ್ಸ ಮುರಣಿ ಕುಡ್ಲಕ್ಕೆ ಹೋಗಿ ಅಂಚ ಅದು ಬರ್ಸ ಎತ್ತನೆ ಅದು ಮಂದಿರ ಆಯ್ತು ಬರ್ಸ ಎಪ್ಪರಾಗ ನಿಂಚ ಪತ್ತೇನು ಮೊಬೈಲ್ ಮಂತ್ ಚಂಡಿ ಹಾಕೊಂಡು ಅದಕ್ಕೋಸ್ಕರ ವ್ಲಾಗ್ ಮಂತ್ ಬಸ್ ಎತ್ತಿನ ವ್ಲಾಗ್ ಮಂತರ ಹಚ್ಚಿ ಎಲ್ಲಂಚಿ ಫೋನಾಗ ಬಸ್ ಇಜ್ಜಂಡ ಇರ್ತೆ ವ್ಲಾಗ್ ಮನ್ಪೊಲಿ ಇಜ್ಜಂಡ ಬಂಗ ವ್ಲಾಗ್ ತಾಲೆಜಿ ಮುಲ್ಪ ಪಿದಂಡ ಪೂರ ವ್ಲಾಗ್ ಮಂತಾತಿ ಬೊಕ್ಕ ಬಸ್ ಡೇ ಜರ್ನಿ ಬೊಲ್ಪುಗು ಬಸ್ ಇಟ್ಕೊಂಡು ಬಯ್ಯಾನಾಗೆತ್ತು ತನಕ ಬಚ್ಚಿಗೆ ಹೋದಿಪ್ಪು ಬೊಕ್ಕ ಒಂಜಿ ದಿನ ರೆಸ್ಟ್ ಮಾಡಿ ಜಾಯಿನ್ ಹಾಕೊಂಡು ಇಲ್ಲ ಬೇಲೆಗೆ ಬ್ಯಾಗ್ ಪೂರ ಪ್ಯಾಕಿಂಗ್ ಆನಾಗ ಒಂಜಿ ವ್ಲಾಗ್ ಮನ್ಪೆ ಆಂಡ ಮನ್ಪೆ ಲಾಂಗ್ ವಿಡಿಯೋ ಪೂರ ಮನ್ಪೆರ ಆವನ್ನ ಟೈಮ್ಗೆ ಮಿನಿ ವ್ಲಾಗ್ ಮಂತ್ ಪಾಡ್ರೆ ತೂಲೆ ಮುರಣಿ ಒಂಜಿ ಪಾಡ್ದಿತ್ತವೆ ನಾ ಫಸ್ಟ್ ಮಿನಿ ವ್ಲಾಗ್ ಬಟ್ ಎಡ್ಡೆ ವ್ಯೂಸ್ ಆಗ್ತದೆ ಓಕೆ ಅಂಚದು ನನ್ನ ಮಿನಿ ವ್ಲಾಗ್ ಮನ್ಪೆ ಟೈಮ್ ತಿಕ್ಕನ್ನತ್ತಾಗ ಆಯ್ತು ಈತ ಇನ್ನಿತ ವ್ಲಾಗ್ ಇಷ್ಟ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಅಂಚ ನೆಕ್ಸ್ಟ್ ವಿಡಿಯೋ ವೆಯ್ಟ್ ಮಾಡ್ತಾರೆ ಬಾಯ್ ಬಾಯ್.